Hello guys, welcome back to my YouTube channel. ಇನಿ ಯಾನ್ ಸುಮಾರು ದಿನ ಆಂಡ್ ವೀಡಿಯೋ ಮಲ್ಪಂದೆ. ಅಂಚ ಇನಿ ವೀಡಿಯೋ ಮಲ್ಕೊಂಡ್ ಕುಲ್ಲಿಯೆ. ಇನಿತ ದಾದ ವಿಷಯ ಪಂಡ, ಎಂಕ್ಲಿಲ್ಲಲ್ ಒಂಜಿ ಎಂಕ್ಲ ಆನ್ಲೈನ್ ಒಂಜಿ ಉಂದು ಎದೊಂದು ಇತ್ತ ಮೋಪು. ಐತ ಅವಸ್ಥೆ ದಾದ ಒಂಜಿ ವರ್ಷ ಸರಿ ಬರ್ಕತ್ ಇತ್ತುಂಡು. ಈ ವರ್ಷ ಮೋಪು ಸರಿ ಉಂಡು ಅತ್ ಮೋಪುದ ತಿರ್ಗು ಜಾವವು ಅಂಚ ಆತ ಆ ಬಕೆಟ್ ವೇಸ್ಟ್ ಅತ. ಅಂಚನೆ ಎಂಕ್ಲ ತಿಕ್ಕು ಪಾಯಿನಿ ಇತ್ತೆ ಪುಂಟುತ್ತು ದೆಪ್ಪರ ಆಪುಂಡತ ನೀರು, ಅಂಚ ಯೂಸ್ ಮಲ್ಪ. ಬಕೆಟ್ ವೇಸ್ಟ್ ಅತ. ಆ ಬಕೆಟ್ ಇಟ್ಟು ಯಾನೊಂಜಿ ಪೂದೈ ನಡೋಡು ಉಂದುಲ್ಲೆ. ದಾಯಿಗ್ ಪಂಡ ಎನ್ನ ಚಿಕ್ಕಿ ಕೊರ್ನ ಪ್ಲ್ಯಾನ್, ಎನ್ನ ಚಿಕ್ಕಿನೆಲ್ಲ ಹಾಳಾತಿನಿಗೆ. ಅಂಚ ಆಗ್ಲು ಪೂದೈ ನಡ್ತೀರಿ. ಅಂಚ ಏನ್ಲ ಒಂಜಿ ಪೂದೈ ನಡ್ಕೊಂದು ಯಾನಿತ್ತೆ ವಾ ಪೂದೈ ನಡ್ಪುನ ಅಂದಿತ್ತೆ ತೋಜ್ ಪಾಪೆ. ಏರಾನೆ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತಗೊಂಡಿತ್ತಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಿನ್ ಪನೊಂದು ನಮ್ಮ ಇನ್ನಿತ ವೀಡಿಯೋ ನಮ್ಮ ಶುರು ಮಲ್ಪೈತೆ. ತುಲೆ ಒಂದೊಂಜಿ ದಯ್ಯಾವ ಕೋಡೆ ಪೂವ ತಿತ್ತುಂಡು. ಅವು ಚಿರಂಟು ಪೂತುಂಡು. ಯಾನ್ ಪಟ್ಟಲ ದೆತ್ತಿ ಇರ್ತುಜಿ. ಉಂದೆ ಅವು ಪೂರ ಹಾಳಾತುಂಡು. ಐತ ಐತ ಚಟ್ಟಿ ಐನಿತ ನಡಿಯರ ಪೋವೊಂದುಲ್ಲೆ. ದೆನ್ನು ದೆತ್ತದ ನಡುಪೆ. ಉಂದೊಂಜಿ ಆನಿ ಕರಿನ ವರ್ಷ ಬಾಕಿ ಆತ್ನ ಕೊರಂಟದ ದೈ. ಐನಿತ ದೆತ್ತ ಅಡ್ಕೊಡತಿ. ಆ ತಂಡ ತೋಟಟ್ ಮೀನಿ ನಡ್ತುಡುಪೆ. ತುಲೆ ಒಂದು ಬಕೆಟ್ ಒಂದು ಯೂಸ್ ಮಲ್ಪಂತೆ, ಯೂಸ್ ಮಲ್ಪಂತೆ ಚೂರು ಮಣ್ಣು ಬರ್ತದೆ ನನಗೆ ಆತಂದೆ. ನೆಟ್ ನಡ್ಕ. ಓ ಸಾರಿ ಗಾಯ್ಸ್, ಇತ್ತೆ ನಡೊಂದಿಜ್ಜಿ. ದಾಯಿಕ್ ಪಂಡ ಏನ ಅಕ್ಕ ಬತ್ತಿತ್ತು ವೀಡಿಯೋ ಮಲ್ಪರ ಜನ ಉಲ್ಲಿರತ್ತೆ. ಯಾನ್ ಇತ್ತೆ ಎಂಚಾಂದ್ ವೀಡಿಯೋ ಮಲ್ಪನಿ? ಐಕ್ ಮಧ್ಯಾಹ್ನ ತುಕ್ಕ ನಡ್ಪೆ. ಏನ್ ಅಕ್ಕಗಿನ ಎಕ್ಸಾಮ್ ಅಲ್ಲಿ ಬುಕ್ಕ ಬತ್ತನೆ ತುಕ್ಕ ನಡ್ಪೆ. ಇತ್ತೆ ಎಂಕ್ ದಾಲ್ತೆ ಕೆಲಸ ಉಂಡು ಪಂಡ, ಟ್ಯಾಂಕಿಗೆ ನೀರು ಬಿಡ್ತು ಬಿಡ್ತೆ, ಐನ್ ಕಟ್ಟೋಡಾತೈತೆ. ಮಲ್ಲಿ ನಮ್ಮ ಟ್ಯಾಂಕಿ ಫುಲ್ ಆಂಡ ತೂವನ್ಕ. ಯಾನಿನಿ ದೆತ್ತ ಬಗ್ಗೆ ಪನ್ಪೆ. ಒಂದು ಎನ್ನ ಅಕ್ಕನಗ್ಲೆ ಕೈಕಂಬ ಶಾಲೆ ಇತ್ನಾಗ ತಿಕ್ಕನ ಸೈಕಲ್ ಅವ. ಒಂದು ಪಿರಾವುಕಿ ದೆತ್ತಲ್ಲಿ ಇತ್ನಿರ್ತ ಹತ್ರ ಐನ್ ಏರ್ಲ ಮುಟ್ಟೊಂದಿಜ್ಜಿ. ಬುಕ್ಕ ಅವು ದಾಯ್ತವು ಆತುಂಡು, ಹಾಳಾತುಂಡು. ತುಲೆ ಒಂದು ಲಾಪ್ ಪೋತುಂಡು, ಗಟ್ಟಿ ಗಟ್ಟಿ ಉಂಡು. ದಾದ ಒಂದೊಂಜಿ ಇಪ್ಪಾಡು ಮೆಮೊರಿಗೆ. ದಾದಕ್ಕೆ ಪಂಡ, ಎನ್ನ ಅಕ್ಕಗ್ ಲಾಸ್ಟ್ ತಿಕ್ಕನ. ಬುಕ್ಕ ಮಂತನಿ ವರ್ಷ ತುಕ್ಕ ಕೊರೋನಾ ಬತ್ತುಂಡು. ಸೊ ಉಂದೆಟ್ ಉಂದೆಟ್ ಮಸ್ತ್ ಮೆಮೊರಿ ಉಂಡು. ಎಂಕ್ಲ ದಾದ ಗೊತ್ತುಂಡ, ಎಂಕ್ಲ ಪೂರ ಉಂದು ಏರ್ ಎಂಕ್ಲ ಸುಷ್ಮಿತನ ಇಲ್ಲರ್ತಗ್ಲು ಬುಕ್ಕ ನಮಿತಕ್ಕನಾಗ್ಲಿ ಪೂರ ಸೇರ್ತು ಸೈಕಲ್ ಗೊಬ್ಬೊಂದಿತ್ತ. ಏನು ಅಕ್ಕ ಸಾಧಾರಣ ಜನ ದೆಟ್ಟೆ ಕಲ್ತಿನ ಸೈಕಲ್. ಸೊ ಮಸ್ತ್ ಇಷ್ಟ. ಅಂಚ ಮೂಲೆ ಸೈಡ್ ಉಂಡು ಎಂಕ್ಲನ ಪೆತ್ತಲೆ. ಐನ್ ತೂವೊನ್ಪ. ತುಲೆ ಎಂಕ್ಲನ ಕಿದೆಟ್ ಮೊಜಂಟಿ ಉಂಡು ಅತಾ, ಐನ್ ನನ ದೆಪ್ಪುಡಾತಿ. ಇತ್ತೆ ಬರ್ಸ ಬರಿಯರ ಶುರು ಆಂಡತಾ. ಇನಿದ್ ಬರ್ಸ ಇಜ್ಜಿ, ದೊಂಬೆ ಉಂಡು. ಬುಕ್ಕ ಬರ್ಸ ಬತ್ನೇಡ್ ತುಕ್ಕ ದೆಪ್ಪು ನೋಡ ಐನ್. ಏನೋ ಅಮ್ಮ ಪಂಡೇರ್ ಆಟಿಡಿ ದೆಪ್ಪುನ ಅಂದ್. ಸೊ ಆಟಿಡಿ ದೆತ್ತುನಗ ಏನಾಯ್ತಲ್ಲ, ಎಂಚ ಇಪ್ಪುನಂತ ಇಪ್ಪಾಪೆ ಅವ. ಯಾನ್ ಇನಿ ಒಂಜಿ ಎಡ್ಡೆ ವೀಡಿಯೋ ಮಲ್ಕೊ ಅಂದೆಂತೊಂದಿತ್ನ. ಅವ ದಾದ ಪಂಡ, ಎಂಕ್ಲೆನ ಕಾಡಿಟ್ ಒಂಜಿ ದಾದ ಶಿವನ ಪಾದ ಉಂಡುಗೆ ಮಸ್ತ್ ಪರತ್. ಐನ್ ತೊಯ್ಪ ನೆಂತೊನ್ನ. ಬಟ್ ಏನ ಅಪ್ಪಕ್ ಪುರ್ಸೋತಿಜ್ಜಿ. ಅಂಚ ಆಗ್ಲೇ ಪುರ್ಸೋತ್ ಆಯ್ನಾಗ ನಮ ತೂವೊಡಾತೆ. ಇಜ್ಜಾಂಡ ಆನಿ ಇತ್ತಂಡ ಅದು ಆನಿ ಏನಪ್ಪ ಫ್ರೀ ಇತ್ನ. ಎಂಕ್ ಅವು ನೆನಪ ಆಯ್ಜ ಐನ್ ತೊಯ್ಪಕ ಅಂದಂತ. ಇತ್ತೆ ನೆನಪ ಆಯ್ನಾಗ ಇನಿ ದೊಂಬುಲ ಉಂಡು. ಬರ್ಸ ಇತ್ತು ನಾನೇ ನಪ್ಪಲೆ ತೋಪೇರ್. ದಾಯಿಕ್ ಪಂಡ ಏನಪ್ಪ ಮರ್ದು ಬುಡಿಯರ ಪೋಪುನದ, ಮಸ್ತ್ ಬ್ಯುಸಿ. ಏರಾಂಡ ನಿಗ್ಲಂಚಿ ತಗ್ಲ ಪೂರ ಮರ್ದು ಬಿಡ್ಪುನ ಕಲ್ತೋನಿ ಅವ. ದಾಯಿಕ್ ಪಂಡ ಒರಿ ಒರಿ ಅಂಚೆ ಇತ್ತಂಡ ಬಂಗಾತ. ಮಸ್ತ್ ಜನ ಇತ್ತಂಡ ಚೂರು ಫ್ರೀ ಆಪುನತ. ಆನಿ ಪೂರ ಫ್ರೀ ಇಪ್ಪೆತೇರು. ಇತ್ತೆ ಆತ್ ಫ್ರೀ ಇಜ್ಜೆರ್, ಪೂರೆರ್ನೆಲ್ಲ ಪೋವರೆ ಇಪ್ಪುನತ. ಅಂಚ ಎಂಕ್ ವೀಡಿಯೋ ಮನ್ಪರ ಮುರನಿ ಪಂಡೇರ್ ಬುಧವಾರ ಲೆತ್ತ ಪೋಪೆನ್. ವಾ ಬುಧವಾರ ಪಂತಜೇರಿ, ಮುರನಿತ ಬುಧವಾರನ, ಐರ್ತ್ ಬುಕ್ಕತ ಬುಧವಾರನ, ಅತ ಐರ್ತ್ ಬುಕ್ಕತ ಬುಧವಾರನ ಅಂತ ಪಂತಜೇರಿ. ನಾನಾ ಎಲ್ಲೆಲೆತ್ತೆ ಪೋಪೆರ ಗೊತ್ತುಜಿ, ಡೌಟ್. ಇಂಚ ದೊಂಬಿತ್ತನಲೆತ್ತ ಪೋಪುನ ಗ್ಯಾರಂಟಿ ಇಜ್ಜಿ. ದೊಂಬಿ ಇಜ್ಜಾಂಡ ಅತಂಡ ಕೆಲಸ ಮುಗೀನೆ ತುಕ್ಕಲೆತ್ತ ಪೋವೇರಾತೆ. ಅಪಗ ಎಂಕ್ ಕಾಲೇಜ್ಲ ಶುರು ಆಪುಂಡ ಅಂದ್. ಯಾನ್ ಈತ್ನೇಟ ಐನ್ ತೂತುಜವ ಶಿವನ ಪಾದ. ಏನ್ ಅಮ್ಮಲ ತೂತುಜೆರಿಗೆ. ಎಂಕ್ ಐನ್ ತೂವೊಡು. ನೆನ ಅಮ್ಮ ಪನೊಂದಿಪ್ಪೆತೇರ್ ಅಲ್ಲಿ ಶಿವನ ಪಾದ ಉಂಡು ಉಂದು. ಸೊ ಅಂಚ ಎಂಕ್ ಐನ್ ತೂವೊಡು ಅಂದ್ ಆಸೆ ಇತ್ತಂಡೆ. ಅವು ಏಪ ಬರ್ಪುಂಡು ಗೊತ್ತುಜಿ ಎಂಕ್. ಆಂಡ ತೊಯ್ಪಾಪೆ ಅವ. ಏನ ಅಪ್ಪ ಮಾತ್ರ ತೂತುನ ಪಂಡ ಊರ್ತಗ್ಲು ಪೂರ ತೂತೇರು. ಏನ್ ಅಮ್ಮ ಅಕ್ಕ ತೂತುಜ. ಎಂಕ್ ತೂವರ ಅವಕಾಶ ತಿಕ್ಕಿನ ನಿಗ್ಲೆಗ್ಲ ತೊಯ್ಪಾವೆ. ಲಾಂಡ್ ತುಲೆ ಇಂಚ ಬೂರ್ತು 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 ಈ ಪೂದೈಕ್ಲೆ ಬೂರುಂಡು. ಇಂಕ ನೀರೇ ಪಾಡುಜದಕ್ಕೆ. ಎಂಕ್ಲ ಮೇಡಮ್ಲ ಬತ್ತೇರು. ತುಲೆ ದೆನ್ನಿತೆ ದೆಪ್ಪುನ ಕೆಲಸ ಮಲ್ಕ. ಹಾ. ಗೊತ್ತು ದೆತ್ತುಂಡ ಉಂದು ಈಸಿಲ ಉಂದೇನು ಓಲಾಂಡ್ ಎಂಕ್ಲ ಗಡಿ ಗಡಿ ಒಂಜಿ ಒಂಜಿ ಪ್ಲೇಸ್ ಚೇಂಜ್ ಮಲ್ಪುನ ಚಟ್ಟಿದ. ಸೊ ಇಂಚ ಇಂಚ ಇಪ್ಪೊಲಿ ತನ್ನ ಇಂಚ ಅಂಡ್ಲ ಪತ್ತೊಲಿ. ಪೊಲಿಂಡ ಪೊಲಿಪುಂಡು ದೈತಾವು ಅದ ಉಂದೇನು ಇಂಚ ಕಟ್ ಇಂಚ ಫೈನಲಿ ಸಪ್ರೇಟ್ ಆಂಡ್ ಮೊಟ್ಟು ತೋಯ್ತ ಬತ್ತನೆ ನಾನು ಒಂದು ಮಾತ್ರ ಯೂಸ್ ಅವು ಇಜ್ಜಿ. ಯಾನ್ ಆಕ್ಚುಲಿ ಮಸ್ತ್ ಕಮ್ಮಿ ದೈ ನಡ್ಪುನ ಒಂಜಿ ದೆನ್ನೆ ನಡ್ತೆ ಬುಕೊಂಜಿ ಓ ದೆನ್ನೆ ನಡ್ತೆ ಈ ಗುಲಾಬಿ ದೈ ಐಟ್ ರಡ್ಡೇ ಇರೆ ತೋಜುಂಡು ಇತ್ತೆ ನರಪಾತೆಲ್ಲ ಕಾತುಂಡು ಮಸ್ತ್ ವರ್ಷದ ಪಿರಾವು ಬುಕ್ಕ ಪೂರ ಎನ್ನ ಅಮ್ಮನ ನಡ್ತನೆ ಈ ಸರ್ತಿ ಎನ್ನ ಅಮ್ಮನವಲ ಪೂರ ಲಗಾಡಿ ಆತುಂಡು ರಡ್ಡ್ ಗುಲಾಬಿ ದೈ ಒರಿತುಂಡು ಆತೆ ಬುಕ್ಕ ಪೂರ ಒಂದು ಏಪ ದೆತ್ತೊನ್ನ ಪಂಡ ಎಂಕ್ ಮಸ್ತ್ ಕಿഞ്ഞ ಕಿഞ്ഞ ಗುಲಾಬಿ ಪಂಡ ಮಸ್ತ್ ಇಷ್ಟ. ಅಂಚ 30 ರೂಪಾಯಿ ಕೊರ್ತು ಒಂಜಿ ದೈ ದೆತ್ತ ಬತ್ತಿನ ಅವು ಇಂಚ ಉಂಡಿತ್ತೆ ವರ್ಷಟ್ ಒಂಜಿ ರಡ್ಡ್ ಮೂಜಿ ಪೂ ಆಪುಂಡು ಆತೆ. ಉಂದು ತೂಲೆ ಎಂಕ್ಲ ನಡೋಡುಂದೇ ಇಜ್ಜಿ ಅವು ಅವೇ ಕೊಡಿತುಂಡು ವರ್ಷ ಆಯಿನಾಗ ಒಂಜಿ ವರ್ಷ ಕೊಡಿಪುಂಡು ಬೊಕ್ಕ ಪೋಪುಂಡು ಮೂಲೆ ಪೂರ ಕೊಡಿತೊಂದು ಇಪ್ಪೆತ್ತುಂಡ ಅವ ಅವು ಈ ಸರ್ತಿ ಎನ್ನ ಅಕ್ಕ ಬಿಸ್ಕೆಟ್ ಫ್ಲವರ್ ನಡ್ತನ ಅಂಚಾತ್ರ ಉಂದು ಪೂರ ಕೊಡಿಪರ ಇಜ್ಜಿ ಆನಿ ಶೋಕು ಮೂಲು ಇಂಚ ಸೋಕು ಬರ್ಪೇತುಂಡು. ತುಲೆ ಎಂಕಲೆ ಮುರನಿ ಒಂಜಿ ಸೀತೆ ಪೂ ತಿಕ್ಕುನ ಅವ ಕಾಟಿಡ್ತು ಬನ್ನಾಗ ಅವು ಮರಡ್ತು ಬೂರೊಂದಿತ್ತುನ ಐಕೆ ಎನ್ನ ಅಮ್ಮ ಒಂಜಿ ಎಲ್ಯ ಒಂಜಿ ಗ್ರೋ ಬ್ಯಾಗ್ ತಂಚಿನೆಟ್ ನಡ್ತು ಬುಡ್ತೆರ್ ನೆಟ್ಟ್ ಪೂ ಆಂಡ ಮಿನಿ ಅಂತೊಯ್ಪಾವೆ ಅವನಿಗ್ಲೆಗ್ ಗೊತ್ತು ಜಾಪುಂಡ ಅಂದ್ ಎಂಕ್ ಐತ ಫ್ಲವರ್ ಮಸ್ತ್ ಇಷ್ಟ ಬಾರಿ ಶೋಕ್ ಆಪುಂಡು ಅವು ಒಂಥರ ಗೊಂಚಲಾತ್ ಒಂಜಿ ಶೋಕ್ ಆಪುಂಡು. ತುಲೆ ಎಂಕ್ಲೆನ ತಾವರೆಲ್ ತೆಲಿತೊಂದುಲ್ಲ ಒಂಜಿ ಬಾಡುತುಂಡು ದಿನ ಆಂಡ್. ತುಲೆ ಮೂಲೊಂಜಿ ಪಂತಿ ಉಂಡು ತುಲೆ ಗಿಣಿ ಪಂತಿ ಅವತ್ ಉಂದೆಟ್ ತುಲೆ ಒಂಜಿಲ ಕೊಡಿ ಇಜ್ಜಿ ಪೂರ ಪುಚ್ಚೆಲ್ ತಿನ್ಪುನಿ ಇಂದ್ ಅಂದೆ ಅಲ್ಲೆ ಪೂರ ಒಂಜಿಡಲ ಕೊಡಿ ಬರ್ಕಾತುಂಡ ಉಂದೆಟ್ ಪೂರ ಉಂಡು ಈ ಈ ಬರೀ ಟಿಪ್ನೆಟ್ ಉಂದೆ ನಮ್ಮ ಪಿರಾವು ನಡ್ತು ಬುಡ್ತುನ ತೊಟ್ಟೆಟ್. ತುಲೆ ಆಕ್ಚುಲಿ ಎಂಕಲ್ನ ಗುವೆಲ್ಟ್ ಉಂಡತ ಆ ಬರೀಟ್ ಒಂಜಿ ಉಂದು ಒಟ್ಟೆ ಉಂಡೋಡ ಕುಡೆ ಮುರನಿ ಉಂಡು ಮೂಜಿ ಮರಿಕ್ಕುಲವ ವಾ ಮರಿ ಇಂದ್ ಎಂಕ್ ಗೊತ್ತುಜ್ಜಿ ಕಪ್ಪು ಕಲರ್ ಇತ್ತನೆ ನಮ್ಮ ಪಂಡೆರ್ ದಾಯ್ತ ಮರಿ ಅಮ್ಮ ಅವು ಮಸ್ತ್ ದಿಕ್ಕುಡು ತೂಪುನತ ಐಕ್ ಬೇನೆ ಮಲ್ತ ನಮ ಬೇನೆ ಮಲ್ತಿನ ಐಕ್ ಮಸ್ತ್ ದಿಕ್ಕುಡು ತೋಜುಂಡತ ಪಗೆಲೆಯಾ ಅಂದೆ ಪಗೆಲೆ ಮರಿ ಇಂದೆ ಆ ಪಗೆಲೆಗೆ ಎಂಚ ಬತ್ತಿನ ಗೊತ್ತುಜ್ಜಿ ಅಲ್ ಓಲೋ ಒಂಜಿ ತೂತು ಇಪ್ಪೊಡಲ್ಲು ಐಡ್ತೆ ಬತ್ತ್ ನೋಡ ನೀರುಗ್ ಬುಡ್ತಿಜ್ಜಂಡ್ ಗೋಡೆಡ್ ಇತ್ತ್ನ ಐನ್ ಪೂರ ಯಾನ್ ವೀಡಿಯೋ ಮಂತಿಜಿ ಎಂಕ್ ಅವು ಎಡ್ಡೆ ಆಯಿಜಿ ಐನ್ ಪೂರ ವೀಡಿಯೋ ಅನ್ಪರ ಹೂ ಅಲ್ಲೇ ಬರೀಟ್ ಇತ್ತ್ನ. ಎಂಕಲ್ನ ಜಾಲಿಗಿತ್ತ್ ದೊಂಬು ಸೋಕು ಬೂರೊಂದುಂಡು ಗೊತ್ತುಂಡ ಐಕ್ ಎಂಕಲ್ನ ಪುಚ್ಚಿಲ್ ಏತ್ ಶೋಕು ಲಾಗ ಪತ್ತೊಂದುಲ್ಲ ಪಂಡ ಇತ್ತೆ ತೂಲೆ ದಾಲ ಮಂಡೆ ಬೆಚ್ಚ ಇಜ್ಜಂದೆ ಲಾಗ ಪತ್ತೊಂದುಲ್ಲ ಪಾಡ್ಪೆ ಇತ್ತೆ. ಎಕಾಟ್ ಪೂದೈ ನಡುಡು ಇತ್ತಿನಾಲೆ ನಾಲ ನಡ್ತಿಜಿ ಅಂಚಾತ್ ತಿದೆನ್ ಪತ್ತೊಂತು ಯಾನ್ ಮಣ್ಣು ತಿಂಜವರ ಪೋದು ಬರ್ಪೆ ಫಸ್ಟ್ ದೆನ್ನೊಂಜಿ ಒಟ್ಟೆ ಮನ್ಪೊಡತ ಐನ್ ಮಲ್ತೊನ್ ಕೈತೆ ಕತ್ತಿಡ್ ಒತ್ತೆ ಮಲ್ಪೊಡೊಂದು ಉಲ್ಲೆ ಗೊತ್ತುಜಿ ಆಪುಂಡ ಗೊತ್ತುಜಿ. ಆಪುಜಿ ಆಪುಜಮ್ಮ ಸೂಪ್ ಒತ್ತದ ಮಲ್ಕವ ಒಂಜಿ ದೀಪ ಪೊತ್ತತ್ ಪತ ಬತ್ತೆ ಒಂಚೂರು ಕರೆಂಟ್ ಆತೆ ಪಾಡ್ಕ ಅಪ್ಪನ ಫೋನ್ ಶುರು ಆಂಡ್ ಬಯ್ಯ ಆಯಿನಾಗ ಫೋನ್ ಶುರು ಆಪುನೇನ ಅಪ್ಪನ ಶೀ ದಾದವಿ. ಕುಚ್ಚಿ ಬಾರಿ ಗಟ್ಟಿದಾವ ಮಾತ್ರ ಉಂದು ಆಪುಜ ಅಂದ್ I feel ಉಂದು ಆಪುಜಿ. ಫೈನಲಿ ಆಂಡ್. ಒಂದು ಫೇಲ್ಯೂರ್ ಒಂದು ಎಲ್ಲೇ ನಡಪೆ ಅವಂದ. ಸಾರಿ ಗೈಸ್, ಎಲ್ಲೇ ನಡು ಒಂದುಲ್ಲೆ. ಆ್ಯಕ್ಚುಲಿ ನೀ ಬಾರಿ ಸೋಕುಟ್ ನಡ್ಕೊ ಅಂದ್ ಪೂರ ಪೋಯೆ ಆಯ್ಜಿ. ನನ್ನ ಬೋಡಂಡಿ ಎಲ್ಲೇ ನಡ್ಪೆ ಅವ. ಇನ್ನಿಂಕ್ ಮನಸ್ಸಿಜ ಅವು ಸರಿ ಆಯ್ಜಿ ಅನ್ನಕ್ಕೆ ನಮ್ಮ ಮನಸ್ಸೇ ಪೋಂಡು ನಡ್ಪುನ. ಆ ಬೆಂದ್ರೆ ಸುಬಾಡ್ನಾಗ ಚುಚ್ಚರ ಪನ್ಪೇನ ಅಪ್ಪಟ. ನಾನು ಎಲ್ಲೇ ನಡ್ಪೆ ಅವ, ಎಲ್ಲೇ ನಡ್ಪುನ ವೀಡಿಯೋ ಪಾಡ್ಪೆ. ಇತ್ತೆ ಎಂಕ್ಲ ಪುಚ್ಚೆ ತುಲೆ ಕಸರತ್ ಆಯ್ತಾ ತುಲೆಗೆ. ಸೊ ಅವೊಂಜಿ ಕೆಲಸ ಎಂದು ಆತ್ ಬಾರಿ ಬಂಗ. ಏನ ಅಮ್ಮ ತುಲೆ ದಾಯ್ತು ಮಾಲ್ತೊಂದುಲ್ಲೇರು. ಅಗ್ಲೇನ್ ಪೂರ ತೊಯ್ಪವರ ಬಲ್ಲಿ ವೀಡಿಯೋಟಿಗೆ ಶೈ ಆಪುಂಡಗ್ಲಿ. ಹಾ ತುಲೆ, ಮೂಲೊಂಜಿ ಅನ್ನಿಗ್ಲಿ ವೀಡಿಯೋ ತೋಜುಂಡ ಇಜ್ಜಿ, ತೊಯ್ಪ ಇಜ್ಜಿ ತುಲೆಗೆ. ಹೂವು ಒಂದು ದಾದ ಗೊತ್ತುಂಡಾ? ಮಡಿಕೇರಿತ ಮಡಿಕೇರಿತ ಬದನೆ ಬಂದೇನ ಚಿಕ್ಕಿ ಕೊಟ್ನ. ಐನೊಂಜಿ ನಡ್ತು ಬಿಡ್ತಾ, ಬಟ್ ಆ ಒಂದು ಇಜ್ಜ ಹೋಯ್ತೆ, ಪೂ ಮಾತ್ರ ಬಿಡ್ತನ. ಆಂಡ ಯಾನ್ ತೊಯ್ಪವೆ ಮಡಿಕೇರಿತ ಬದನೆ ಮೂಲೆ ಚಾಪುಂಡು, ಮ್ಯಾಂಗ್ಳೂರು ಒಂದು ಗೋಪಾಲಿಟೆನ್ ಚಾಪುಂಡು ಒಂದು. ಅವ ಆವಡೆ. ಆ ಪೂಜಿನ ಪನೊಂದುಲ್ಲೆರ್, ಬಟ್ ಅಲ್ಲಾತನ ಸುಳ್ಯಾಟ್ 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 ಆತನ. ಅಂಚ ಮೂಲ ಆಪುನ ಗೊತ್ತು ಅಮ್ಮ. ಸುಷ್ಮಿತಾ ಕೊಡ್ತೇಟ ನಮಿತನಲ್ಲ ಆತ ಜೋಡು. ಹಾ, ಸುಮಾರು ಜನಕ್ಕೆ ಕೊಡ್ತಾ ಆಗ್ಲೆಲ್ಲ ಪೂರ ಆತುಜಿ. ನಾಳೆ ಸುದ್ದಿ ಇಜ್ಜಿ ಆತಗೆ. ಆತನಂದು ಸುದ್ದಿಜ್ಜಿಗೆ ಆತನಂದು ಗೊತ್ತುಜಿ, ಬಟ್ ಎಂಕ್ಲೆ ಆತುಜಿ. ತೂಲೆಗೆ ಮೂಲೊಂಜಿ ಪುರಿ ತುಲೆ, ಬಾರಿ ಶೋಕುತ ಪುರಿ ಕುತ್ತ ಕುತ್ತ ನಿಂತದಂದ್ರೆ ಬುಕ್ಕ ಶೋಕು. ಈ ನಿಗ್ಲಿಗೆ ಓಲ್ ತಿಕ್ಕೊಂಡು ಸಾರಿ ಇಟ್ಲ ಇಂಚಿನ ಡಿಸೈನ್ ತಿಕ್ಕೊಂಡ. ಈ ಬುಷ್. ಬರ್ಸೋಕಿ ಜಮಾಶಿ ತುಲೆ ಈಟದ ಮರಟ್ಟಿತ್ತನ ಮುಲ್ದುಲೆ. ಇಂದೇನ ದೊಡ್ಡಪ್ಪನಗ್ಲೆ ರಂಟನ್ ಮರ, ಎಲ್ಲೋ ಕಲರ್ ರಂಟನ್ ಇತ್ತೆ ಪರಂದು ಒಂದುಂಡು ಅಲ್ಲಲ್ಲಿ ತುಲೆ. ಹೂ ಅಲ್ಲಿ ಅವು ಎಂಕಲ್ನ ಒಂದು ದೊಡ್ಡಪ್ಪನಗ್ಲಿನ ಒಂದು ಗ್ರೀನ್. ಎಂಕ್ಲೇನ್ ಆ್ಯಕ್ಚುಲಿ ರಮ್ಟನ್ ಮರತ್ತಾ, ಎಂಕ್ಲೇನ್ ಆ್ಯಕ್ಚುಲಿ ರಮ್ಟನ್ ಮರತ್ತ ಸ್ಟೋರಿ ಪನೋಡ ಯಾನ್. ದಾದ ಗೊತ್ತುಂಡಾ? ಎಂಕ್ಲ ನಡ್ತನ ಯಾನ್ ದೆಟ್ ಕೆಂಪು ರಂಬುಟನ್ ಆವರ ಮುಟ್ಟ ಆಪುನ ಮುಟ್ಟ ಆತ್ನೇಟ ಯಾನ್ ಜನ್ಮಟ್ ಉಂದು ತಿಂತೆ ಜಾವ ರೆಡ್ ಕಲರ್ ರಂಬುಟನ್ ಆತ್ನೆ. ಅವು ಎಂಕಲ ದಾದ ಗೊತ್ತುಂಡ? ಎಂಕಲ ಪಾಡ್ತನ ಗ್ರೀನ್ ಕಲರ್ ಬಿತ್ತು ಆತನ ರೆಡ್ ಕಲರ್. ಐಕ್ ಪೂರ ಪನ್ಪೇರ್ ಎಂಕ್ಲೆನ ಚೂರು ಎಲ್ಲೋ rambutan. Red ಅತ್ತು complete, last last ಮಾತ್ರ ರೆಡ್ ಆಯ್ನ. ಅಲ್ಲಿ ಮಿತ್ತು ಮೂಜಿ ಇತ್ತುಂಡಾವ, ಬಟ್ ಇತ್ತೆ ಅವು ತೋಜೊಂದಿಜ್ಜಿ. ಫುಲ್ ರೆಡ್ ಆತ್ ಅವು. ಏನಂದ್ ಆಗ್ಲಿ ಪನ್ಪೇರು ಅವು ಎಲ್ಲೋ ಎಲ್ಲೋ ಬಿತ್ತು ಆಯ್ನೇರ್ತಾತ್ರ ಒಂದು ಅಂಚ ಅವಡ colour. But sweet sweet ಉಂಡು. ಮಂಜೊಲ್ ಇತ್ತನ್ಲ ಸ್ವೀಟ್ ಇಪ್ಪುಂಡು. ರೆಡ್ ಬುಕ್ಕ ಮಂಜೊಲ್ ಮಿಕ್ಸ್ ಮಿಕ್ಸ್ ಅಂಚ. ಏನು ಅವು ರಂಬುಟಾನ್ ಆಯ್ನೇರ್ ತುಕ್ಕನೆ first time red rambutan ತಿಂದೆ ನಾವ. ಅವು ಎಂಚ ಅಲ್ಲಿ ರೆಡ್ ಆಯ್ನ ಎಂಕ್ ಗೊತ್ತುಜಿ. ಹೂ ಅಲ್ಲೆಲ್ಲ ಆರೆಂಜ್ ಆರೆಂಜ್ ತೋಜೊಂದುಂಡ ಅಲ್ಲಿ, ಅವು ಎಂಕ್ಲೆ ಇಲ್ಲ ಹೂ ಅಲ್ಲೇ. ಆ್ಯಂಡ್ ಮೂಲು ಎಂಕ್ಲನ ತೋಡು ಮುಲ್ಪ ಅಂತಿಂತ ತಿಂಜಿತ್ ಪೋತುಂಡ ಅವ. ಪೆರೆಯೋಡಿತ್ತುಂಡು, ಬಟ್ ಪೆರೆತ್ತುಜೆರ್. ಅಂಚ ಮುಲ್ತುಲೆ ಉಂದು ಎಂಕ್ಲನ್ ತೋಡು, ಎಲ್ಯ ತೋಡು. ಬರ್ಸ ಬನ್ನಗ ಮಾತ್ರ ಎರ್ಕೊಂಡು ನಿಗ್ಲಿ ಒವು ಗೊತ್ತುಂಡ? ಒವ್ವು ಒಂಜಿ ಸ್ಟೋರಿ ಪನೊಡುಂದಿತ್ತೆ, ನಿಂಗೆ ಮರತ್ತುಂಡು. ಐಟು ಶಾಂಭವಿ ಹೊಳೆ ಅಂದ್ ಒಂಜಿ ಇಪ್ಪುಂಡತ. ಅಂಚನೆ ಬೆಳ್ಳಿ ಲೋಟ, ದನಿಗಳ ಬೆಳ್ಳಿ ಲೋಟ ಪಾಠ ಇಪ್ಪುಂಡು ಶಾಂಭವಿ ಹೊಳೆ ಹೊಳೆ ಅಂದ್. ಎಂಕ್ ಆ ಪಾಠ ಕೇನ್ನಗ ಉಂಡತ ಉಂದೆತ್ತವೆ ನೆನಪಾಪುಂಡು. ಈ ಎಂಕ್ಲೆನ ತೋಡುತ್ತವೆ ಈ ಡೆಂಜಿಲ್ ಪೂರ ಉಲ್ಲಾವ ನಿಗ್ಲೆ. ಹೂ ಅಲ್ಲೊಂಜಿ ಡೆಂಜಿ ಉಂಡು, ನಿಗ್ಲೆ ತೋಜುಂಡ ಎಂಕ್ ಗೊತ್ತುಜಿ. ತೋಜುಂಡ ತುಲೆ ಪಿದೈ ಬತ್ತುಂಡು. ಏನ್ ವೀಡಿಯೋ ಮನ್ಪೆಂದೆ ಪಿದೈ ಬತ್ತುಂಡ ಅಂದ್. ತುಲೆ ಅಲ್ಲೆ ಬುಕ್ಕ ಅಲ್ಲಲ್ಲಿ ಇಪ್ಪುಂಡು. ಮುಲ್ ತುಲೆ ಅಲ್ಲೊಂಜಿ ಪೆಲ್ಕಾಯಿ ಪೂರ ಉಂಡತ, ಅಲ್ಲೇ ಬರ್ಪುಂಡು. ಬಟ್ ತಿಕ್ಕುಜಿ ಎಂಕ್ಲೆ. ನೈಟ್ ಬತ್ತನ ಮಿನಿ ತಿಕ್ಕು. ಯಾನ್ ಮುರಾನಿ ಆ್ಯಕ್ಚುಲಿ ಡೆಂಜಿ ಬತ್ತನ ವೀಡಿಯೋ ಮಲ್ತಿತ್ತೆ ಅವ. ದಾದೆಗ್ ಪಂಡ ಅವು ಪಾಡುಜಿ. ಯಾನ್ ಯಾನ್ ವೀಡಿಯೋ ಮಲ್ತಿತ್ತಿಜಿ, ಪತ್ತುದಿತ್ತೆ ಆತು. ಎಲ್ಮ ಡೆಂಜಿ ತಿಕ್ಕುದಿತ್ತುಂಡು, ವೀಡಿಯೋ ಮಂತಿಜಿ ಯಾನ್. ನಿಕ್ಲೆಗ್ ಎಂಕ್ಲೆನ ಉಂದೊಂಜಿ ಎಲ್ಯ ಒಂಜಿ ಪಾಪು ಅವ. ಯಾನ್ ಇಂದು ದಾದ ಕಟ್ಟುನ ರೀಸನ್ ದಾಯ್ತ ಗೊತ್ತುಂಡ? ಯಾನ್ ಎಲ್ಲಿ ಉಪ್ಪುನಗ ಉಂಡತ, ಯಾನ್ ಅಕ್ಕ ಮಾತ್ರೆ ಮೂಲೆ ಬರ್ಪೇತ್ನ ಆಡೆ ಮುಟ ಎನ್ನ ಅಜ್ಜಿ ಹೂ ಅಲ್ಲವ. ಆ ಎರೆಟ್ ಎಂಕ್ಲೆನ ಸುದೆಟ್ಟ ಈ ಪೇಗ್ ಪಂಡ ತೋಟದ ಈ ಪೇಗ್ ಪಂಡ ಆಗ್ಲೇನ ಆ ಪೇಗ್. ಅಂಚ ಆಗ್ಲಿ ಅಲ್ಲಿ ನಾನು ಮೆಗ್ಗಿ ಐತಾತ. ಆಡೆ ಮುಟ್ಟ ಅಜ್ಜಿ ಲೇತ ಬರ್ಪಿದ್ದಾರೆ. ಸೊ ಆಡೆ ಮುಟ್ಟ ಲೇತ ಬರ್ಪಿತ್ತಿರತಾ. ಈ ಪಡೆ ಅಂಕಲ ರಡ್ಡ್ ಜನ ಇತ್ತಾಗ ಅಂದ್ರೆ ರಡ್ಡ್ ಜನ, ರಡ್ಡ್ ಜನ ಬರ್ಪೇತ. ಅಪಗ ಅಪಗಲ ಅತಿ ಮೂಲೆ ಪೂರ ದಿಂಜಿಲಿಪ್ಪೇತ. ಎಂಕ್ ಐನ್ ತೂಪುನ ಬಾರಿ ಮರ್ಲೆ. ಸೊ ಅಂಚ ಯಾನ್ ಕೈತಂಗ ಇಪ್ಪೆತ್ಲು ಮೂಲು. ಇತ್ತೆ ಇತ್ತೆ ಇಜ್ಜಿ, ಎಂಕ್ಲೆ ಮಲ್ಲೆ ಆತ, ಅಂಚ ಪಾಡ್ಜೆರೇನಪ್ಪ. ಸೊ ಅಪ್ಪ ಕೈತಂಗ ಇಪ್ಪೆತ್ತನ, ಎಂಕ್ಲೆ ಎಲ್ಲಿ ಉಪ್ಪುನಾಗ ಪತ್ತ ಪೋವರ ಬರ್ಸಗ್ ಪೂರ ಬಂಗ ಅಂದ್ ಕೈತಂಗ ಇಪ್ಪೆತ್ತನ. ಐಟುಂಡತ ಯಾನ್ ಇಂಚ ಕೈ ರಡ್ಡ್ ಇಂಚ ದೀಡ್ತ್, ಬಲ ರಡ್ಡ್ ಕೈಲ ದೀಡ್ತ್ ಇಂಚ ಕುಲೋಂತು ಉಂದು ಉಪ್ಪುನವ, ಡೆಂಜಿ ತೂಪುನವ ಬತ್ತನ. ಶಾಲೆಡ್ದ್ ಬತ್ತದ ಒಂಜಿ 5 ನಿಮಿಷ ಮೂಲೆ ಇಪ್ಪತೆ ಯಾನ್ಲ ಅಕ್ಕಲ. ಎನ್ನ ಅಕ್ಕ ತೂಪಿತ್ತಿಜಲ್, ನೀ ತೂಪೆತಲ್. ಯಾನ್ ಅಂಚ ತೂಯ್ ತೂಪುನವ, ತೂತು ತೂತು ಉಂಡತ. ಉಂದು ಅವು ಒಂಜಿ ದಿನ ಅವ ನೀರ್ ಇತ್ತಲ್ ಸಾಧಾರಣ, ಅವು ಪಟ್ಟ ಪೊಲಿತ್ತುನ. ಯಾನ್ ಇಂಚ ಪತೊಂದಿತ್ತೆ, ದಾನೋ ಯಾನ್ ತಿರ್ತ್ ಬುಡ್ತುಜಿ. ಅಲ್ತು ಎಂಕ್ ಪೋಡಿ, ಯಾನ್ ಆಂಡೆಟ್ ಬರ್ಪುಜಿ ಬರ್ಪುಜಿ ಪನೊಂದಿತ್ತೆ. ಬುಕ್ಕ ಐಕೆ ಗಟ್ಟಿ ಇಪ್ಪಡ್ಂದ್ ಐನೊಂಜಿ ಕಟ್ಟಿದ್ ಬುಡ್ಪುನ. ಐಡ್ದ್ ಬುಕ್ಕ ಅವೇ ಲಾಸ್ಟ್. ಬುಕ್ಕ ಐನ್ ಸರಿ ಮಲ್ಪತುಜ. ಒಂಜಿ ಗೋಡೆ ಓರ ಜರಿತಿತ್ತುಂಡು, ಹೂವ ಬರಿತಾವು. ದಾದ ಪಂಡ ಬರ್ಸಗ್ ನೀರು ಗುದ್ದು ಗುದ್ದುತು ಇತ್ತೆ ಅವೇ ಉಂಡು ಅಂಚನೆ. ಬುಕ್ಕ ಸರಿ ಮಲ್ಪರ ಪೋತುಜ. ಅಂಚ ಅವು ಸ್ಟೋರಿ ಎಂಕ್ಲೆನ. ಅಂಚ ಯಾನ ಆಪೆ ಬುಕ್ಕ ಆಪೆ ಪೋಪಿತ್ನನೆ ಇಜ್ಜಿ ಅಂಚ ಡೆಂಜಿ ತೂವರೆ. ಇತ್ತೆ ಐನ್ ತೂಯಿನ ನೆನ್ಪಾಪುಂಡು ಎಂಕ್. ಬೂರ್ನಾನಿ ಕೈತಂಗ ಬೂರ್ನ, ಯಾನ್ ಬುಡ್ತುಜಿ. ಬುಕ್ಕ ಯಾನ್ ನಿಗ್ಲೆ ನಾನೊಂಜಿ ಪಾಪು ತೊಯ್ಪವಡ ಪರಾ ಪಾಪು. ಉಂದು ಇಲ್ಲೊಂದು ಮೂಲೆ ಪೂರ ನೀರು ಕಮ್ಮಿ ಆತಂಡ ಅವು. ಬರ್ಸ ಇಜ್ಜಂಡ, ಬರ್ಸ ಇತ್ತಂಡ ಫುಲ್ ಇಪ್ಪುಂಡು. ತೊಯ್ಪವೆ ನಾನೊಂಜಿ ಪಾಪು. ತುಲೊಂಜಿ ಪರಾ ಪಾಪು. ಇಂಚಿನ ಪಾಪು ನಿಗ್ಲೆ ತೂವರ ತಿಕ್ಕು, ನಿಗ್ಲೆ ನಿಗ್ಲೆ ತೋಡುಟು ತುಲೆ. ಬೊಕ ತುಲೆ ಹೂವು ಅಲ್ಲು ಕೊಡಿಟ್ ಒಂಜಿ ಪಾಪು ಉಂಡು, ಮೂಲೊಂಜಿ ಪಾಪು. ಬೊಕ ಎಂಕ್ಲೆನ ಹೂವು ಅಲ್ಲು. ಅಂಚ ಯಾನ್ ಒರ್ಕೆ ಬತ್ತಿನ ತೋಡುಗು. ಎನ್ನ ಅಕ್ಕಡ ಪಂಡೆ ಬಲ ಅಂದ್, ಆಲ್ ಬತ್ತಿಜಲ್. ನಿಗ್ಲೆಗ್ ಎಂಕ್ಲೆ ಉಂಡತ, ಯಾನ್ ನಾನೊಂಜಿ ನಿಗ್ಲೆ ಮಂತ್ ತೂಪ ಉಂದಿತ್ತೆ, ಕೈಟ್ ಬಬಲ್ಸ್ ಬರ್ಪುನ ಅಂಚಿನ. ಎನ್ನ ಅಮ್ಮ ಕುಂಟರ್ದಿಯರ ಬನ್ನಾಗ ಎಂಕ್ಲೆ ನೀರು ಮಿತ್ತು ಪೋತು ನೀರು ಕಲೆಂಕ್ ಮಲ್ಪ ಅಂದ್ ಎನ್ನ ಅಮ್ಮ ಎಂಕ್ಲೆ ಸೋಪು ಕೈಟ್ ಪೂಜಿದ್ ಕೊರ್ಪಿದೆರ್. ಎಂಕ್ಲೆ ಇಂಚ ಇಂಚ ಊದುತು, ಇಂಚ ಇಂಚ ಉದ್ದುತ ಐನ್ ಊದೇತ. ಅವು ಪೂರ ಮೆಮೊರಿ ಮುಲ್ತ. ಬುಕ್ಕ ಉಂಡತ, ಬುಕ್ಕ ಉಂಡತ, ಕಲ್ಲು ಪೂರ ಇಂಚ ದೆತ್ತ್ ಜ ದಕ್ಕುನ, ರಡ್ಡ್ ಡಬಲ್ ಡಬಲ್ ಕಪ್ಪೆ ಅಂದ್ ಮಂತ್ ಪೂರ ಗೊಬ್ಬೊಂದಿತ್ತ. ಬಟ್ ಅವು ಇತ್ತೆ ಮಲ್ಪರೆ ಎಂಕ್ ಆಪುಜಿ, ಮೊಬೈಲ್ ಪತ್ತುನಗ ಏರ್ಲ ಇಜ್ಜೆರತ. ಏನ್ ಪಂಡೆ ಅಕ್ಕಡ ಬಲ ಬಲ ಪಂದ್, ಆಲ್ ಬತ್ತಿಜಲ್. ಬೊಕ ಉಂದು ಮಸ್ತ್ ಇಷ್ಟದ ಪ್ಲೇಸ್ ಎಂಕ್ ತೋಡು. ಎಂಕ್ಲ ಊರು, ಎಂಕ್ಲ ಇಲ್ಲತ ಬೆತ್ತಡಿ ಚೂರು ದೂರ ಪೋಂಡ ಕಾಡೆ ಆಯ್ತಾ. ಎಂಕ್ ಐನ್ ಪೂರ ಮಸ್ತ್ ಇಷ್ಟ. ಅಂಚ ಯಾನ್ ಇಲ್ಲೆಪ್ಪುನಗ ನಮ್ಮಲೇತ ಪೋಪೆತ್ತಿಜೆರ್ ಕಾಡು ಪೂರ. ಇತ್ತೆ ಬಲ ಪನ್ಪೆರ್ ಮಲ್ಲ ಇಚ್ಚಿಂದ್ ಪಂಡ ದಾದಾನ ತಿಕ್ಕನೆ ಬಲ್ತೊಂದಾಣ ಬರುವೆ ಆಯ್ತಾ. ಅನಿ ಕಿನ್ನಿ ಕಿನ್ನಿ ಇಪ್ಪುನಗ ಪೂರ ದಾದಾನ ತಿಕ್ಕೊಂಡ ಅಲ್ಲೇ ಬಾಕಿ ಆವಡತಿ ಅಬ್ಬಾ. ಅಂಚ ಬೊಕ ನೀತ ವಿಡಿಯೋ ಈತೇಂದ್ ಆಪುಂಡು, ಯಾನ್ ದಾಲ ಮಂತಿಜಿ, ಪತೇರೊಂದೇ ಬಾಕಿ ಆಯಿನ. ಅಂಚ ಇನಿತ ವಿಡಿಯೋ ಈತೆ. ಈ ವಿಡಿಯೋ ನಿಗ್ಲೆ ಇಷ್ಟ ಆದಿತ್ತಿಲ್ಲ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನನ್ನ ಎಲ್ಲೆತ್ತೆ ವಿಡಿಯೋ ತಿಕ್ಕುಕ ನಮ್ಮ. ಟಾಟಾ. ಹಾಂ, ಇತ್ತೆ ನಮ್ಮ ಬ್ಯುಸಿ ಪರ್ಸನ್ ತಿಕ್ತೀರ ಅಗ್ಲಿಡಕ್ಕೆ ಏನ್ಕೊ ಪನ್ಲಪ್ಪ. ಬೈರಡಿ ಮುಲೆಗೆ ಏಪಲ್ಲೆ ತೋಪಾರೆ ತೋಜುಜಿ. ಆ ಪುರ್ಸೋತಿಜ್ಜಿಗೆ ಏರ ಹಾಂ ಏರಾಂಡ ಏಪಲ್ಲೆ ತೋಪಾರೆ. ಒಂಜಿ ವಾರ ಬುಡ್ತಿಗೆ ತೂಕ. ನಾನು ಈ ಒಂಜಿ ವಾರ ಬಿಡ್ತಾ ಅಥವಾ ಎಲ್ಲ ಒಂಜಿ ವಾರ ಬಿಡ್ತಾ ಗೊತ್ತುಜಿ. ಸಾಧ್ಯ ಆಂಡೆ ಯಾನ್ ವೀಡಿಯೋ ಮನ್ಪೆದ್ ಪನೊಂದು ನಾನು ಎಲ್ಲದ ವೀಡಿಯೋ ತಿಕ್ಕುಕ. ಬಾಯ್.